Hii Lovebirdz Family guys, good afternoon ಮಾತ್ರೆಗಳ ಇಂತ thumbnail ತುದು ಗೊತ್ತಾದಿಪ್ಪು ರಾಜರ್ ಕೆಲವು ಮತ್ತ ಗ್ಯಾಜೆಟ್ಸ್ ಅಂತ ಕೊಡ್ತಾರೆ ಇಂಕ ಅತೆ ರಾಜರೆ ಇನಿ ವಿಡಿಯೋ ಲಾರೆ ಮಲ್ತೊಂದಿಲ್ಲ ಆರ್ ವಿಡಿಯೋ ಬರ್ಪುಜೆರ್ಗೆ ಯಾನ್ ವಿಡಿಯೋ ಅನ್ರು ಬಂದು ಆರ್ ವಿಡಿಯೋ ಅಂತಂದಿಲ್ಲ ಆ ಒಂಜಿ ಟ್ರೈಪಾಡ್ ಬತ್ತ ಒಂದು ವಿಡಿಯೋ ಅನ್ಪರ ಹೆಂಗ್ ಬಂಗನ ಅತೆ ರಾಜರೆ ಅಂಚೈತಿ ತೋಚ್ಪಾವ್ಯಾನ್ ರಾಜರೆ ಇಂಕ ದಾದ ಮತ್ತ ಕಂತು ಕೊಡ್ತೀರನ್ ಪಂದ್ ಸೊ ಪೊಯ್ ಗೈಸ್ ನನ್ನ ನಿಕ್ಲಿಗೆ ಪ್ರತಿ ಒಂಜಿ ಪಿದೇ ಪನಾಗ ಈ ಒಂಜಿ ಬ್ಯಾಗ್ ಎನ್ನ ಟುಪ್ಪುಂಡು ರೇಪಂಡ ರಾಜರ್ ಇಂಕೊ ಯಾನಂತ ಜಾಗ್ರತೆ ದಾರಿ ಐಕೋಸ್ಕರ ಈ ಬ್ಯಾಗ್ ಫಸ್ಟ್ ಈ ಬ್ಯಾಗ್ ಒಂದು ಎತ್ತು ಕೊಡ್ತೀರಿ ದೇಪಂಡ ಎನ್ನ ಗ್ಯಾಜೆಟ್ಸ್ ಪೂರ ಈ ಮೈಕ್ ಲೈಟ್ ಪೂರ ಬೋಂಡು ದೇಪಂಡ ದೆತ್ತು ಕೊರ್ಪಿನ ಗಟ್ಟಿದಾನೆ ಅಂಡ ಎಂಕ್ಲೆಗ್ ಅಂಚಿ ಇಂಚಿ ಪೋನಾಗ ಪೂರ ಬುಡುಮ್ ಬಡುಮ್ ಅಂತಿರ್ತು ಪೂರ ಒಂದು ಪೋಂಡು ಸೊ ಈ ಉಂದೇನಿ ಅಂದ ಪನ್ನೊಂದಿರ್ಲೆ ಪಂಡ ಈ ಗ್ಯಾಜೆಟ್ಸ್ ಬಗ್ಗೆ ನಾನು ನೆಕ್ಸ್ಟ್ ಇಯರ್ಲ ಬ್ಲಾಗರ್ಸ್ ನಕ್ಲಿಗೆ ಅಂತ ಹೆಲ್ಪ್ ಆವು ಅದು ಕೆಲವರಿಗೆ ಗೊತ್ತು ಪೂಜಿ ಇತ್ತ ರಾಜರಿಗೆ ಅಂತ ಗೊತ್ತುಂಡು ಈಜಿನ ಎಂಕ್ಲ ಗೊತ್ತೇ ಇಜ್ಜಿ ಐತ ಬಗ್ಗೆ ದಾಲ ಒಂಜಿ ವಿಷಯನೇ ಗೊತ್ತಿಜ್ಜಿ ನಾರ್ಮಲ್ ಅದು ವಿಡಿಯೋ ಮೊಬೈಲ್ ಬತ್ತಂದು ವಿಡಿಯೋ ಅಂಚೆಂದು ಎನ್ವೆ ಬಟ್ ಏರ್ ಪೂರ ಇತ್ತೆ ನೀವು ಬರೋದಿಲ್ಲ ಇರ್ತಲಿ ಒಂಜಿ ಬ್ಲಾಗಿಂಗ್ ಮನ್ಪೋಡು ಸಕ್ಲಿಗೆ ಒಂಚೂರು ವಿಷಯ ತೆರಿಯಾಡ್ ಪಂದು ಎಂಕ್ ತೆರೀನೇನಿ ಏನ್ ಪಂದು ಕೊರ್ಪಿನಿ ಅತೆ ರಾಜರೆ ಅಂಚ ಸರಿ ಇದು ಫಸ್ಟ್ ಈ ಸತಿ ಬೈದಿನ ಒಂಜಿ ಓ ಪಂಡ ಗಿಂಬಲ್ ತೆತ್ ಕೊಡ್ತೀರಿ ರಾಜರು ಅದೇ DJI ಪಾಕೆಟ್ 3 ಪಂದ್ ಸೊ ಅವತ್ತೆ ನೆಟ್ಟುಂಡು ಸೊತ್ತು ನೆತ್ತಲ್ಲ ಉಂಟು ಟಚ್ ಪಾವೆ ನಿಕ್ಲಿಗೆ ಫಸ್ಟ್ ನಿಕ್ಲಿಗೆ ಮಲ್ಲ ಸೊತ್ತುನೆ ತೋಜಾವೆ ಒಂದು ರೀಸೆಂಟ್ ಆದ ಯಾನ್ ಕುದ್ರೊಳ್ಳಿ ಪೂರ ಪೋತಿನ ವಿಡಿಯೋನ್ ಪೂರ ನೆಟ್ಟಿದೆ ಇದ್ದೀನಿ ಒಂಚೂರು ಐಫೋನ್ ತೆತ್ತಡ ಒಂಚೂರು ನೆಟ್ ದೆಪ್ಪೆ ಸೊ ಒಂದು ರಾಜರ್ ಹೆಂಗ್ ದಾಯ್ ಕೊಡ್ತೀನಿ ಪಂಡ ಕೆಲವರ ಶೈ ಆಪುಂಡು ನಮಗ್ ಪಿದೈ ಪೋನಾಗಿ ಮೊಬೈಲ್ ಪತ್ತೊಂದು ಟೆಂಪಲ್ಡ್ ನಾರ್ಮಲ್ ಅದು ಸೊ ಒಂದು ಪತ್ತೊಂದು ಏರಿಯಾಗ್ಲ ಗೊತ್ತೇ ಅಪ್ಪಜಿ ಬಟ್ ಮೊರಣಿ ಮಾತ್ರ ಗೊತ್ತಾತ ಇಂಚಿನಂತೂ ಅಂತೀರ್ ಅಂಚ ಮಸ್ತ್ ಈಸಿಲ ಆಪುಂಡು ಕ್ಯಾರಿ ಮನ್ಪರೆ ಅಂಚ ನೆಟ್ ಕೊಂಚ ಬಲ್ ಉಂಡು ತುಲಿ ಒಂದು ಪುರ ನಂಗೆ ಬಾರಿ ಸೇಫ್ ಇಂಚ ಪಂತೇರ್ ರಾಜರ್ ಫಸ್ಟ್ಗೆ ಇಂಚ ಬಿಡನ್ನ ಇಂಚ ಪಡ್ರು ಒಂಜ್ ವೇಳೆ ಇಂಚ ಬೂಡ್ನಲ್ಲಿ ಇಂಚ ಕೈಟ್ ನೇಲಂದು ಅಂಚ ಸೊ ಒಂದು DJI ಪಾಕೆಟ್ 3 ನೆಟ್ ವಿಡಿಯೋ ಮನ್ಪರ ಮಾತ್ರ ಹಿಂಗ್ ಗೊತ್ತಿಪ್ಪುನ್ ಬಕ್ಕದ ವಿಷಯ ನಿಕ್ಲೆ ಬೋರ್ಡ ನೆಕ್ಸ್ಟ್ ವಿಡಿಯೋ ರಾಜರ್ ನಿಕ್ಲೆಗ್ ಐತ ಬಗ್ಗೆ ಪನ್ಪೇರ್ ಅತೆ ರಾಜರೆ ಇಂಕ್ ಗೊತ್ತಿಜ್ಜಿ ಪೂರ ಇಂಕ ಆರೆ ಪಂದು ಕೊಡ್ತೀನಿ ಎಂಚ ಸೆಟ್ಟಿಂಗ್ ಮನ್ಪುಡು ಏನ ನಿಕ್ಲೆಗ್ ಎರಗ್ಲೆ ಇಂಟ್ರೆಸ್ಟ್ ಇತ್ತಂಡ ನೆಕ್ಸ್ಟ್ ಅಂಡಲ್ಲ ಬ್ಲಾಗ್ ದ ನಡು ಟೈಮ್ ಪಂದು ಕೊಡ್ತೆ ಸೊ ಫಸ್ಟ್ ಇತ್ತ ಈ ಸತಿ ಬೈದಿನ ಒಂಜಿ ನಮಕ್ ದೀಪಾವಳಿಗೆ ಬೈದಿನ ತುಲೆ ಅಂತ DJI ಒಂದು ಬೆಸ್ಟ್ ನಿಕ್ಲೇದಾದ ಪಂಡ ಲೈಟ್ಸ್ ಪೂರ ಉಪ್ಪುನ ಅಲ್ಪ ಜಾಗಡ್ ಪೂರ ಮೊರಣ್ಣಿ ಮೆಹಂದಿದ ಅವಲ್ಲ ಒಂದೇನು ಯೂಸ್ ಮಾಡ್ತೀನಿ ರಾತ್ರಿ ಪೂರ ಒಂದು ಎಡ್ಡೆ ಬರ್ಪುಂಡು ಲೈಟ್ಸ್ ಉಪ್ಪುನ ಜಾಗಡ್ ಅಂದ್ and time night time mast difference uppundu iphone bankara grainy light clarity ಒಂದು ಮೇನ್ ಆದ್ದೆ ತೊನ್ನಿ ಪಿದೈ ಪುರ ಅಂತ ಕ್ಯಾರಿ ಮನ್ ಪರ ಲಾಯ್ಕ್ ಆಪುಂಡು ಸೊ ವಿಡಿಯೋಸ್ ಪುರ ಎಲ್ಲಿಯತೆ ಗೊತ್ತಾಪು ಜೇರೆಕ್ಲ ಇಂಚಿದ ಅದನ್ನ ಚೂರ್ ಅಪ್ಗ್ರೇಡ್ ಮನ್ಪುಗ ಅಗತ್ಯ ಇಜ್ಜಿ ನಿಕ್ಲಿ ಬಕ್ಕ ಫೋನಾಗ ನಿಕ್ಲೆಗ್ ಅದ್ ಪನ್ಪುನು ಎರೆಗ್ಲ ಇಂಟ್ರೆಸ್ಟ್ ಉಪ್ಪು ಕೆಲವರಿಗೆ ತೊಂದ್ರೆ ಐಕ್ ಅಕ್ಲೆಗ್ ಮಾತ್ರ ಪನ್ಪಿನಿ ಅಂಚೆ ಒಂಜಿ ಮೈಕ್ ಒಂದು ಪುರ ನಿಕ್ಲೆಗ್ ಆಲ್ರೆಡಿ ಪಂತೆ ವಿಡಿಯೋಡು ಸೊ ರಾಜರ ಲಿಂಕ್ ಪೂರ ಪಾಡ್ಗತೆ ನಮ್ಮ ಬೋಡಿತನ ರೆಂಡೊಪ್ಪನ ಮೈಕ್ ದ ಅಂಚನೆ ಬಕದದ್ದು ಕೂತಾರೆ ಅಂಚನೆ ಎಡಿಟ್ ಮನ್ಪರೆ ನಾರ್ಮಲ್ ಆದ ಇಯರ್ಫೋನ್ ಪೂರ ಬೋರ್ಡ್ ಹಾಪುಂಡು ಸೊ ಒಂದೊಂಜಿ ಇಯರ್ಫೋನ್ ತುಲಿ ಒಂದು ರಿಂಗ್ ದ ಬಾಕ್ಸ್ ಎಲ್ಲ ಹಾಕೊಂಡು ಇಂಚ ಓಪನ್ ಮಾಡ್ಕೊಂಡು ಸೊ ಒಂದೊಂದು ಇಯರ್ಫೋನ್ ಅದೇ ಬಣ್ಣ ನಾರ್ಮಲ್ ಜೋರ್ಕೇನುಂಡು ಈಜಿಂದ ಎಡಿಟ್ ಮಾಡ್ಕೊಂಡಾಗ ಅದಕ್ಕೋಸ್ಕರ ಒಂದೊಂದು ತೆತ್ತು ಕೊಡ್ತೇವೆ ಅಂಚೆನೆ ಮೈಕ್ ಬೋಡಿತನ ತೋಜಾವೆ ನಿಕ್ಲಿಗೆ ಆಕ್ಚುಲಿ ಅಂದ್ ಒಂದು ತುಲೆ ಮೈಕ್ ಒಂಜಿ ಮೈಕ್ ಎಂಡ ತಿಕ್ಕಾದೆ ಒಂಜಿ ಅಲ್ಪ ಉಂಡು ಸೊ 2 ಜನಕ್ಕೆ ಪಾತೆರುಲಿ ಈ ಮೈಕಡ್ ಸೊ ನೆತ್ತ ಲಿಂಕ್ ಪೂರ ಪಾಡುವೆ ನಿಕ್ಲಿಗೆ ಬೋರ್ಡ್ ಅಂಚೆ 2 ಲೈಟ್ಸ್ ಉಂಡು ಒಂದೊಂಜಿ ಲೈಟ್ ಒಂದು ನಾರ್ಮಲ್ ಅದು ಐಟ್ ಟ್ರೈಪಾಡ್ ದೀಪನ ಅಂಚಿನ ಅಂಚೆನೆ ಅಂಡತ್ ಬೊಕ ಒಂಜಿ ಮಲ್ಲ ಲೈಟ್ ಅವು ನಮಕ್ ರೂಮ್ ಉಡ್ದಿದ್ದು ಮಲ್ಪುಲ ಅಂಚಿನ ಒಂಜಿ ಮಲ್ಲ ಲೈಟ್ ಅವು ಮಿತ್ತು ದೀತೆ ಪವರ್ ಬ್ಯಾಂಕ್ ತುಲೆ ನೆಕ್ ಇಂಚ ಮೂಲು ಉಂಡು ನಮಕ್ ಫೋನ್ ಆಗನೆ ತಿಕ್ಕವಲಿ ತುಲೆ ಒಂದು ವಯರ್ ಮೂಲು ಇಂಚ ತಿಕ್ಕವಡು ಅದೇ ಮೂಲು ತಿಕ್ಕವಡತೆ ಆರು ಒಟ್ಟೆಡ್ ಮೂಲು ಪಾಡ್ದಿತ್ತಿರಲಿ ಒಂದೇ ನೆತ್ತಲೆ ಪಾಡ್ದು ತಿಕ್ಕಾರೆ ನಮಕ್ ಒಲ್ಪಲ ಚಾರ್ಜ್ ದೀವೋಲಿ ಸೊ ಮಸ್ತ್ ಹೆಲ್ಪ್ ಆಪುಂಡು ಎಂಕಂದ್ರೆ ಮಸ್ತ್ ಹೆಲ್ಪ್ ಆಣೊಂದು ಬ್ಯಾಗ್ ಸೊ ಈತೆ ನಿಕ್ಲೆಗ್ ನೆಕ್ತ ಬಗ್ಗೆ ಜಾಸ್ತಿ ಡೀಟೇಲ್ಸ್ ಬೋರ್ಡ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಪನ್ಪೆ ಎಲ್ಲ ರಾಜರ್ಲ ಪನ್ಪ ಅವೇ DJI ಬಗ್ಗೆ DJI ಪಾಕೆಟ್ 3 ಬಗ್ಗೆ ಸೊ ನಿಕ್ಲೆಗ್ ಐಟ್ ವಿಡಿಯೋಸ್ ಗೊತ್ತಾಪುಂಡು ಐಟ್ ಮಂತಿನ ವಿಡಿಯೋಸ್ ಗೊತ್ತಾಪುಂಡು ನಿಕ್ಲೆಗ್
ಸೊ ಆತಿ ಸಾನ್ವಿನ ಸ್ಕೂಲ್ ಪೂರ ಬುಡ್ದ ಆತಂಡು ಆಲ್ರೆಡಿ ಮಧ್ಯಾಹ್ನ 9 ನಾವು ನಮ್ಮ ಮೊಮ್ಸ್ ಕಿಚನ್ಗೆ ಹೋಗಿ ಅದು ಮತ್ತು ಪ್ರಾಡಕ್ಟ್ಸ್ ಪೂರ ಒಂದೊಂದು ಪನ್ಪೆ ನಾನು ಮೇ ಬಿ ನೆಕ್ಸ್ಟ್ ಸಾನ್ವಿನ್ಲ ತಂಪೋನಾಗಲ್ಲ ಡೈಲಿ ಇಲ್ಲ ತಂಪೋನಾಗ ಒಂದು ವೀಡಿಯೋಲ ಬರು ನಿಕ್ಲೇಗೆ ಐತೆ ಸ್ಕೂಟರ್ಗೆ ತಿಕ್ಕವನಂಚಿನ ಪೂರ ಆರ್ಡರ್ ಮಲ್ತದೀತೆ ಕೈಟ್ ಬಂತು ಒಂದು ಪೋಯರ್ ಆ್ಯಪ್ ಜೊತೆ ಹೈಕೋಸ್ಕರನೇ ಹೆಂಗುಲು ಫೋನಾಗ ಜೋಲಿಡ್ ಸಾಂಗ್ಸ್ ಪೂರ ಪನೊಬ್ಬ ಸಾನ್ವಿನಲ್ಲಿ ಕೆಲವು ಸಾಂಗ್ಸ್ ಪೂರ ಬರ್ಕೊಂಡು ಇತ್ತೆ ತಿನಿಕಲು ಅಂತ ಸಾನ್ವಿನ್ ಮಿಸ್ ಬಂತೊಂದುಲ್ಲಾರು ಬಟ್ ಇನ್ನಿತ ವೀಡಿಯೋ ಡ್ಯಾನ ಸಾನ್ವಿ ಬತ್ತಿ ಪೆಟ್ಟಿಗೆ ಅರ್ನ ವೀಡಿಯೋಸ್ ಪೂರ ಮನ್ಪೆ ಸರಿತ ನಮ್ಮ ಮೊಮ್ಸ್ ಕಿಚನ್ಗೆ போய் ಗೈಸ್ ಏನಿತ ನಮ್ಮ ಮೊಮ್ಸ್ ಕಿಚನ್ಗೆ ಬತ್ತೆ ಮೊಮ್ಸ್ ಕಿಚನ್ ಮೇಡಮ್ ನಕುಲು ಪೂರ ಕತ್ತೇರ್ ನೆಟ್ ಬಿಸಿ ಇರ್ಲಿರ್ ಮತ್ತೆ ಮೇಡಮ್ ನಕುಲೆ ಕತ್ತೇರ್ ನೆಟ್ ದಾದ ಕತ್ತೇರ್ ಅಂದುಲ್ಲ ಇರ್ತಾರೆ ಕಬಾಬ್ದ ಸ್ಟಿಕ್ಕರ್ನ ಕಟ್ ಮಂತೊಂದುಲ್ಲ ಎರಡು ಜನ ಸೊ ಇನ್ನಿದಾದ ಪೂರ ಎರಡು ಇನಿ ಬಾರಿ ಬಿಸಿ ಉಂಟು ಇನಿ ಬುಡ್ಸೋತಿಜ್ಜಕ್ಲೆಗೆ ಮನಾರ ಆವ రెండు ಅಂಚನೆ ಈ ಸುಕ್ಕ ಪೌಡರ್ ಪೂರ ಆವ రెండు ಅತ್ತೆ ವೇದಮ್ಮ ಇರ್ರದಾನೆ ಇನಿ ಪಾತೆರ ಬರ್ಪುಜಿ ಪಾತೆರ ಬರ್ಪುಜಿ ಈಜಿನ ಬರ್ಪುಂಡು ಪಾತೆರ ತಿಳಿಬೀರಿಯ ಕೇನುಂಡತ್ತೆ ಐಕ್ ಪಾತೆರು ಜರ ಅತ್ತೆ ಅಂಚ ಜೈ ಅಂಚ ಅಂಚ ಕಟ್ ಮನ್ಪ್ಲೆ ಇದನ್ನ ಪ್ಯಾಕಿಂಗ್ ಪೂರ ಆದ್ ಐತೆ ವೇದಮ್ಮನ ಕೈತಲ್ಲಿ ಕುಲಿಯತ್ತಲಿ ವೇದಮ್ಮ ಐತೆ ಪೂರ ಮುಂಚೆ ದೊಡ್ಡ ದೆಪ್ಪರ ಪೂರ ರೆಡಿ ಆಯ್ಯ ಅತ್ತ ವೇದಮ್ಮ ಕಾಂಡ ಗಟ್ಟಿ ತಿಂದು ಬೇದಾರತ ತಾ ತಿಂತಾರು ಇಜ್ಜ ಮುಂಚೆ ತೊಡ್ತು ಇನಿ ಖಾಲಿ ಜಾನ ಐತೆ ರಾತ್ರಿ ಬೋದು ಮಣ್ಣಿ ಮನ್ ಪರಂಡಿಗೆ ವೇದಮ್ಮಗ ಅಂಚ ಎಂಕ್ಲೆಲ್ಲ ಕಲ್ಲಿ ಎಂಕ್ಲೆಲ್ಲ ರಾತ್ರಿ ಬತ್ತಾಲಿ ಮತ್ತೆ ಇಜ್ಜಿಯ ಮಕ್ಕಳ ಅದೇ ಅಂಚ ಈ ವಾರದ ಲಯನ್ಸ್ ಎಲ್ಲಿಗೆ ಮಾತ ಪ್ರಾಡಕ್ಟ್ಸ್ ಆವೊಂದುಂಡು ನಿಕಲ್ ತುಯ್ಯರ್ತೆ ವಿಡಿಯೋ ಪಾಡಿಯಾನ ಸೊ ಮಸಾಲ ಪೌಡರ್ ಪೂರ ರೆಡಿ ಆವೊಂದುಂಡು ನಂತರ ನೆಕ್ಸ್ಟ್ ವೀಕ್ಗ್ಲ ರೆಡಿ ಆವಡ ಇದಕ್ಕೋಸ್ಕರ ಅದಕ್ಕೆ ಪೂರ ಮುಂಚೆ ತೊಟ್ಟದು ದೆತ್ತದಿ ಒಂದು ಅಂಚ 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 ಅಂದವ್ವೆ ಅಂಚ ನಾನು ನೆಕ್ಸ್ಟ್ ಮನಾರ ಮನ್ಪರೆಂಡು ಗೈಸ್ ಏಪ ಮನ್ಪೇರು ಗೊತ್ತಿಜ್ಜಿ 2 ಜನ ಐತೆ ಮನಾರ ಮರ್ದು ಪೆದ್ಮಿದಿ ಮರ್ದು ಮನ್ಪರೆಂಡು ಸೊ ಮಧ್ಯಾಹ್ನ ಪಕ್ಕಂದು ಉಳ್ಳೇರು ಪ್ಲಾನ್ ಸುಖ ಮಲ್ಪಡ ಅಂಚ ಅಂದ ಅಂತ ಅಂಜೆ ಅವೇ పెద్దరే దిన ఆపుండతే నికల్న డెలివరీ అయిపోక ఎంకలేన్ ఇచిన డెలివరీ దుంబుల ఎంకలేన్ కాంటాక్ట్ మంతడ ఆపుండే ఇచ్చినకు లంచని డెలివరీ దుంబు ఎంకలే కాంటాక్ట్ మన పేరు బొక్క అంజి పెద్ద అయిపోక పని పేరు సో అంజి రెడ్డి దిన టెంకుల్ రెడీ మంతు కొర్ప హతే వేదన అంజ ఇజిన ఆపుచ్ సరి అందన్ మల్ తీపిలక ఇజ్జి మనారంజిన్ బుడ్దు బేత ఓల మల్ పర్ల ఆపుచ్ అతే బేత మెత్తದ ಮರ್ದಾವಡ ಓಮದ ಮರ್ದಾವಡ ಇಂಪ್ರ ಮಂತಿಯಾರೆ ಆಪುಜಿ ಸವ ನಿಕ್ಲೆ ಗದಗದಗನೆ ಬೋರ್ಡ್ ನೆಕ್ಸ್ಟ್ ಡೇ ಮಂತ್ ಕೊರ್ಪ ಅಂಚನೆ ಓಮದ ಮರದು ರೆಡಿ ಆತಂಡೆ ತೂಂದು ಪರ್ ಗೈಸ್ ಒಂದು ಓಮದ ಮರದು ಒಂದು 1/4 kg ಓಮದ ಮರದು ಬಟ್ ಹಾಫ್ ಉಂಡ ಅಂದ್ ಮೇ ಬಿ ಗೊತ್ತುಜ್ಜಿ ತೂಕ ಕೊರ್ಕ ಗೈಸುಲೈತೆ ಅಮ್ಮ ಕೋರಿದ ಸುಕ್ಕ ಮುಲ್ ಸಾಮಾನು ಪೂರ ಪಾಡೊಂದಿಲ್ಲ ಅಂಚನೆ ನೀ ಫಿಶ್ ಕರಿ ಲಾವೆರೆಂಡು ಸೈಕ್ಲ ಪೂರ ಪಾಡುವೆರು ಬೊಕ್ಕ ಬೊಕ್ಕದಾದೆ ರಸಮ ಎರಡತೆ ರಸಂ ಒಂಜಿ ಎಡ್ಡೆ ಆಪುಂಡು ನಮ್ಮ ರಸಂ ತೂಲೆ ನಿಕ್ಲೆಗ್ ದೆತೊನೊಲಿ ರಸಂ ಪಂಡ ನಮ್ಮ ಈ ಲೋಕಲ್ ಸೈಡ್ ಪೂರ ದೆತೊನುಜೇರ್ ಜಾಸ್ತಿ ಅದು ಬ್ಯಾಂಗ್ಳೂರ್ ಪೂರ ಜಾಸ್ತಿ ಪೋಪಿನಿ ಈ ಬ್ಯಾಂಗ್ಳೂರ್ ಸೈಡ್ ಪೂರ ಜಾಸ್ತಿ ರಸಂ ಪೋಪುಂಡು ಇಂಚಿನ ನಮ್ಮ ವೈಟ್ ರೈಸ್ ಪೂರ ಕಮ್ಮಿ ಆಯ್ತು ವೈಟ್ ರೈಸ್ ಮಲ್ತಂಡ ಆ ರಸಂ ಮಲ್ತಂಡ ನಿಕ್ಲೆಗ್ ರಸಂ ದ್ವಾರ ರೆಸಿಪಿ ಅನ್ ಪಾಡುವೆ ಒಂಜೆ ಶಾರ್ಟ್ಸ್ ಮನ್ಪೆ ಇಜಿನ ನಮ್ಮ ವಿಡಿಯೋದ ನಡುಟೆ ಪಾಡುವೆ ವರ ಸೊ ಮಸ್ತ್ ಈಸಿ ಆಪುಂಡು ನಿಕ್ಲೆಗ್ ರಪ್ಪಕ್ಕ ಆಪುಂಡು ಟೊಮೆಟೊ ಸಾರು ಒಂದು ಎಕ್ಸ್ಟ್ರಾ ಟೇಸ್ಟ್ಲ ಬರ್ಪುಂಡು ವೈಟ್ ರೈಸ್ಗಂತೂ ಮಸ್ತ್ ಶೋಕ್ ಆಪುಂಡು ಸೊ ಟೆಂಪಲ್ದ ಸ್ಟೈಲ್ ಡೇ ನಿಕ್ಲೆಗ್ ಒಂದು ಟೇಸ್ಟ್ ತಿಕ್ಕೊಂಡು ಸೊ ತೂವಲ್ಲಿ ನಿಕ್ಲೆಗ್ ಟ್ರೈ ಮನ್ಪೊಲಿ ಬೋಡಿ ತಂಡ ಸ್ಕ್ರೀನ್ ಬರೋದು ಪುನಃ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪೊಲಿ ಅಂಚನೆ ಮಾತು ಬೇಬಿ ಫುಡ್ಲ ಅವೈಲೇಬಲ್ ಉಂಡು ಸೊ ಓ ಮತ್ತು ಪ್ರಾಡಕ್ಟ್ಸ್ ಬೋರ್ಡ್ ಬಂದು ನಿಕ್ಲೆ ತೂವೋಡಿತ್ತಂಡ ಈ ನಂಬರ್ಗೆ ಜಸ್ಟ್ ಹಾಯ್ ಇನ್ ಪಾಡ್ಲೆ ಎಂಗಲ್ಡ ಪುನಃ ಪ್ರಾಡಕ್ಟ್ ಲಿಸ್ಟ್ ಮಾತ್ರ ತಿಕ್ಕೊಂಡು ನಿಕ್ಲೆಗ ಸೊ ಬೋರ್ಡ್ ಇತ್ತಂಡ ಬೈ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ದೇಶದಲ್ಲಿ ರಾಜರ್ ದಾದನ ಸರ್ಕಸ್ ಮನ್ಪೇರು ದಾದ ರಾಜರ ರಾಜರ ಗಾಡಿ ನಮ್ಮನೆ ಹೇರ್ ಆಯಿಲ್ ಉಂಡತ ಮಲ್ದಿನ ನಮ್ಮನೆ ಹೇರ್ ಆಯಿಲ್ ಪ್ರಮೋಷನ್ ಹೇರ್ ಆಯಿಲ್ ಇದಕ್ಕೆ ಎಂಚ ಹೇರ್ ಫಾಲ್ ಕಮ್ಮಿ ಉಂಡ ಎಂಚ ಹೇರ್ ಫಾಲ್ ಇಡ್ದಲ್ಲ ಎಂಕ ಮೈಗ್ರೇನ್ ಉಂಡು ಆಕ್ಚುಲಿ ಒನ್ ಸೈಡ್ ತರಬೇನ ಆಪಿನ ಅವು
ಐದು ಬಕ್ಕ ಇಜ್ಜೆಂಕ ಕಮ್ಮಿ ಅದೇ ಕಮ್ಮಿ ಬಕ್ಕ ಯಾ ಬಂಡೆ ಅಂದ್ರೆ ಏನ್ ನೋಡ್ತಿ ಎಂಕ ವರ್ಕ್ ಆಂಡ್ ಅಂದ್ ಸ್ವಲ್ಪ ಮಸ್ತ್ ಮಸ್ತ್ ಸಮಯ ಹಿಡ್ದಿಂಚಿ ಪಾಡೊಂದಿಲ್ಲ ಗೈಸ್ ನಾನು ವಿಡಿಯೋ ಮಾತ್ರ ಲೇಟ್ ಪಾಡಿ ಆತೆ ಪಂಡ ಒಂದು ದುಂಬು ಹಿಡ್ದಿಂಚಿ ಅಮ್ಮ ಮಲ್ತು ಕೊರೋದಿತ್ತೇರು ದುಂಬೆ ಈಗ ನಾರ್ಮಲಿ ಕೋಕೋನಟ್ ಆಯಿಲ್ ಆಪುಜಿ ಇದೆಲ್ಲ ಎಕ್ಸ್ಟ್ರಾ ಪಾಡು ಚೂರು ಕೋಲ್ಡ್ ಆಯಿಲ್ ಅಕ್ಕ ಪೂರ ಆಪುಂಡು ದುಮ್ಮೊಂಜಿ ರಾಮತೀರ್ಥ ಅಂದು ಬರೋಂದಿತ್ತು ತಿಮಾರದ ಆ ಟೈಪ್ ದನೆ ಮೇರೆ ಒಂಜಿ ಅಮ್ಮ ಅಂತ ಬೇತ ಟೈಪ್ ಮಲ್ತೀನಿ ಒಂದು ಅದಾದ ಇಂಕ್ ವರ್ಕ್ ಆಂಡ್ ಇತ್ತ ಸದ್ಯಗ್ ನೆತ್ತೊಂಜಿ ಈ ಒಂಜಿ ಇಶ್ಯೂ ಬಂಡ ಐಟ್ ಒಂಜಿ ಸ್ಮೆಲ್ ಬರ್ಪುಂಡು ಚೂರು ಬೇತದ ಒಂಜಿ ಪಾಡ್ರೆಂಡ್ಗೆ ಅಮ್ಮ ಪನೊಂದಿತ್ತೇರ್ದ ಹೊರಗೆ ಗೊತ್ತು ದಾದ ಐಟಮ್ ಸೀಕ್ರೆಟ್ ಇಂಗ್ರೀಡಿಯಂಟ್ ಸೀಕ್ರೆಟ್ ಆದಿಪ್ಪು ಅವು ಪಾಂಡ ಸ್ಮೆಲ್ ಪೋಪುನ್ಗೆ ಸೊ ಐದು ಪಕ್ಕ ಮೇಡಮ್ ಪನ್ನು ಇರ್ತಿಲಿ ಬೋಡಿತನಲ್ಲ ಬೊಕ್ಕ ಕೊರಲಿ ಇತ್ತೆ ಒಂಚೂರು ಪಂಡ ಮಲ್ಲ ಘಾಟು ಸ್ಮೆಲ್ ಅತ್ತು ತಪ್ಪದ ಸ್ಮೆಲ್ ಬರ್ಪುಂಡು ನಾರ್ಮಲ್ ಅದ್ ಪಾಡ್ನವ ಐತ ಪಂಡ ಬೇಸೊಪ್ಪುರ ಕಮ್ಮೆನ ಜಾಸ್ತಿ ಐತಿ ಎಕ್ಸ್ಟ್ರಾದಲ್ಲ ಪಾಡುಜ ಅಂಚ ಅದ ಸೊ ಅಂಚ ತುಲೆ ಫುಲ್ ಮಸಾಜ್ ಅಂತಂದಿಲ್ಲ ರಾಜೇರ್ ಬುಡ ಬುಡಕ್ ಗೈಸ್ ಹೆಂಗಲ್ಲ ಸಾನ್ ಬಾಬಾ ಬರ್ತಿರ್ತಾರೆ ಸ್ಕೂಲ್ ಹಿಡ್ದು ಏನೇರನ್ ನಾಡೊಂಬತ್ತೀನಿ ಎರನ್ ನಾಡೊಂಬತ್ತೀನಿ ಎರನ ವೇದ ದೊಡ್ಡ ಹೆಂಗಲ್ಲ ಸಾನ್ ಬಾಬಾಗ ವೇದ ದೊಡ್ಡ ಕಾನೂನು ಪಾತ್ರ ಭಾರಿ ರಾಯ್ಕ ಹಾಕೊಂಡು ಅದು ಸರ್ಪ್ರೈಸ್ ಕಾಣ್ತಾರ ವೇದ ದೊಡ್ಡಾಗ ಏನ ಸರ್ಪ್ರೈಸ್ ಅದು ಹೆಂಗದಿಲ್ಲ ತುಕ ಸರ್ಪ್ರೈಸ್ ತುಪ್ಪಾನು ಒಂದು ತುಷ್ಪಾಲಿ ಅಮ್ಮಗ ವಾ ಭಾರಿ ಶೋಕೊಂಡಿ ಇರಾಗ ಸರ್ಪ್ರೈಸ್ ಕಂದಲ್ಲ ರೇ ತೂಲೆ ಹಾ ದೆಂಗದ್ ಕೊರ್ಲಿ ದೆಂಗದ್ ಬನ್ನಿ ಸರ್ಪ್ರೈಸ್ ಕಂದೆ ಸರ್ಪ್ರೈಸ್ ಕಂದೆ ಬನ್ನಿ ಅಲ್ಲೇ ಇರಾಗ ಸರ್ಪ್ರೈಸ್ ಕಂದಲ್ಲ ಯಾಲ್ ಗದೊನ್ನೆ ಅರ್ಧ ನಂಜಿ ತಿರ್ಗಿನಿ ಈರ್ ಬಚ್ಚಿರ ತಿನ್ಪಲ್ಲ ತೈಕಿರೆ ಕಂತ ಕೊರ್ನ್ಯಾರ ತೂಲೆಗೆ ವೆಡ್ಡೆಂಡ ಪೂಜ ಇರಗ ಆಪುಂಡ ದಾದೇವ್ ಸಾನ್ವಿ ದಾದೇವ್ ಅವಳ ಪೊಟ್ಟು ಬಜ್ಜಿ ಪೊಟ್ಟು ಬಜ್ಜಿ ಕಂದಿನಿ ಇರಗ ಒಂದು ರಡ್ಡು ಕುಲಿತಿನಲ್ಲ ತುಂಡ ವಿಜನ ಹೆಲ್ಪರ್ ತುಲೆ ಹೆಲ್ಪರ್ ಬಾಯ್ ಪಾಡ್ರೆ ಹೆಲ್ಪರ್ ಎಂಕ್ಲೆ ಕುಡಾಯ್ತು ಮಿತ್ ಕುಲ್ಲುನಾ ಗಟ್ಟಿ ಗಟ್ಟಿ ಆವಡಿ ಟೈಟ್ ಆವಡತೆ ಆಯ್ತು ಖಾರ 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 ಓ ದೇವರೇ ತುಲೇತ ಪೋಕ್ರಿ ನಮ್ಗೆ ಬರ್ತಂಡೆ ಇಂಚೆನೆ ಪೋಕ್ರಿ ಅಂಕನ ಸಾನ್ ಬಾಬಾ ವಾವ್ ಸೂಪರ್ ಒಂಜಿ ದೊಡ್ಡಕ್ ಪದ್ದೆ ಪನ್ನೆ ದಾದಪುರ ಕಲ್ದರ್ ಸ್ಕೂಲ್ ಪನ್ನೆ ದೊಡ್ಡಡ ಪತ್ತ ಉಂಟು ಅಂಬಡೆ ಅಂಬಡೆ ಇಲ್ಲಿ ಹೆಂಚಿನ ಅಂಬದಿಲ್ಲ ಅಲ್ಲಿಗೆ ಗೊತ್ತು ಅಂಬ ಹೆಂಗ ಬರ್ತೀನಿ ಅಂಬ ಅಂಬಳೆ ಉಂಡು ಅಂಬಳೆ ಉಂಡು ಅಂಬಳೆ వేదమ్మ తులే ములి పోకరి మల్పున్ అతే దాదా పోకరి మల్తాలే గల బాలే ఇకల్న బాలే ఇచ్చిన పురా సామాన్యను దక్కన్ అయంగల్ల బాలే లాతే మల్పున్ నిగల్ల బాలే దాని అందందు తులే ఇత పతో బిన్ మెల్ల గొత్తు పండ్లక అద పతో బిన్ ఇత కైట్ కైట్ దాదండు సన్వి సమాది వరే ఆ షీ తెట్టు దినానా తెట్టు దిన దీపిని ఆ ఇటు తులే తాతయ్య ఉండా దాదండు ಅಂದು ತಾತಾಯಲ್ಲಿ ತಾತಾಯಿ ಕಂಡುದೋಲ್ ಅತ್ತು ಒಂದು ರಡ್ಡು ಪುಣ್ಯ ಮತ್ತೆ ಬೇದ ದಕ್ಕಣಿ ಯಾನಿ ತಡೆಗೆ ರಪ ರಪ ಹೊಜ್ಜಿದೀನಿ ಇದನ್ನ ಒಂದ್ ತಲವಾರದ ಅಂದ ಅಂದದೆ ಎಂಚಿನ ಮಗ ಅವ್ ಓಡತೆ ನಂಕ ಹಾಯ್ ಪನ್ನೆ ನಮ್ಮ ಮಗ ನಕ್ಲೆಗೆ ಹಾಯ್ ದಾಖಲೆ ತುಲೆ ನಿಕ್ಲೆ ಅವೇ ತೆಟ್ಟು ದಿನ ಅಯ್ಯೋ ದೇವರೇ ಅದು ಮೆತ್ತೆ ಬಾಯಿ ಬೋಲ್ ಮೆತ್ತೆ ತಿಂಡಲ್ಲ ಶೀ ಕೈಪಲ್ಲ ಐಜ ಕೈಪೈಜ ಅಲ್ಲ ನೆಟ್ಲ ಕೊಡಿರಿ ಹೆಲ್ಪ್ ಮಲ್ಪರ ಬರ್ತೀನಿ ಅಯ್ಯೋ ದೇವ ಪತ್ತೊಂದು ಪಾರ್ ನೆಡ್ಡೆ ಇರಿ ಜಿನ್ನಲ್ಲ ಮತ್ತೆ ಇಜಿನ ವರಿಯ ಅಂದಲ್ಲ ತುಯ್ಯಲ್ ಅವೆಲ್ಲ ತುಯ್ಯಲ್ಲ
ವಿಜಿಕಿರ ಬಾಕಿಲಕ ಬರ್ಪಿನಿ ಹಾ ಬರ್ಪಿನಿ ಏ ಕತ್ತಿ ಬಾಬಾ ಕತ್ತಿ ಏ ಅದೇ ನಮ್ಮ ಗೈಸ್ ನಕ್ಲೆ ಹಾಯ್ ಮನ್ಪ್ಲೆ ಗೈಸ್ ತುಲೆ ಹೆಂಗಲ್ಲ ಸಾನ್ ಬಾಬಾ ರೇನೆ ಆರೊಂಜಿತ್ತಂಡ ಓ ದೇವರೇ ಆಂದಪ್ಪ ಹಾಕರೆ ಸಾನು ಅಲ್ಲ